ಪದ್ರಾಡಾರ ಒಂದು ಬರ್ತುಂಡು ಎಂಕ್ಲಿತ್ತು ಒಂಜಿ ದೇವಸ್ಥಾನ ಪೋಂದಿಲ್ಲ ಹನುಮಾನ್ ದೇವಸ್ಥಾನಗ್ ಒಂಜಿ ಎಣ್ಣೆ ಕೊರಿಯರ್ ಇತ್ತು ನಂಚ ಪೋಂದಿಲ್ಲ. ಒಲ್ಪದ ಹನುಮಾನ್ ದೇವಸ್ಥಾನ ಬೋಳಾರದ ಹನುಮಾನ್ ದೇವಸ್ಥಾನ ಪೋಂದಿಲ್ಲ. ಏನು ಫಸ್ಟ್ ಟೈಮ್ ಹೋಗ್ತೀನಿ ಹೆಂಗೆ ಗೊತ್ತಿಜ್ಜಿ ಅಂಚ ಪೊಯ್ ಮಸ್ತ್ ಎಂಕ್ಲಿಗೆ ಮೊನ್ನ ಮಸ್ತ್ ಖುಷಿ ಆವೊಂದುಂಡು. ಮುರಂದಿಂಚ ಮಸ್ತ್ ದೇವಸ್ಥಾನ ಪೋಯ ಆ್ಯನಿವರ್ಸರಿದ ಲೆಕ್ಕಡು. ಸೊ ಇತ್ತಲಂಚನೆ ಕಾಂಡ ಇತ್ತೆ ಅಜ್ಜನ ಕಟ್ಟದಡೆ ಪೋದ್ ಬರ್ತೀನಿ ಕುತ್ತಾರ್ಗೆ ಪೋದ್ ಬರ್ತೀನಿ ಅಂತಲೇ ಬತ್ತದಿಲ್ಲದೆ ಕುಲ್ಲುದು ಇತ್ತೆ ಪಿರ ಒಂದು 12 ಗಂಟೆನ ಬೈದ ಇತ್ತೆ 12 ಪಿರ ಬಿದ್ದಾಡಿದ್ದೆ ದೇವಸ್ಥಾನ ಹನುಮಾನ್ ದೇವಸ್ಥಾನ. ಟೆಂಪಲ್ಗೆ ಎತ್ತಿಯ ತೂವಳಿ ಬರೇನ ಹಳೆಕೋಟೆ ಶ್ರೀ ಮುಖ್ಯ ಪ್ರಾಣ ದೇವಸ್ಥಾನ. ಸೊ ಟೆಂಪಲ್ಗೆ ಎತ್ತೆ ಮೂಲೆ ಚಪ್ಪಲ್ ದಿಕ್ಕ ಗಾಡಿ ಮೂಲುಂಡು. ಸೊ ಮೂಲೆ ಚಪ್ಪಲ್ ದೀತು ಪೊಕ್ಕ ಚಪ್ಪಲ್ ದಿಯ ಉಲೈ ಮಲ್ಪೆರ ಬಲ್ಲಿ ಅವು ಹೆಂಗೆ ಸರಿ ಆಗ್ಬಿಟ್ಟು ದೇವಸ್ಥಾನದಲ್ಲೇ ಓವಿ ಅನ್ ವೀಡಿಯೋ ಎಲ್ಲ ಮಾಡ್ಬಿಟ್ಟು ದೇವಸ್ಥಾನದಲ್ಲಿ ಸೊ ದೇವಸ್ಥಾನದಲ್ಲೇ ವೀಡಿಯೋ ಮಾಡ್ಬಿಚ್ಚಿ ತೂವಳಿ ಮುಲ್ಪದ ಮನಸ್ಸು ಭಾರಿ ಶುಭ ಫಸ್ಟ್ ಟೈಮ್ ದೇವ್ರ ನನಸು ಮುಲ್ಪದ ಮನಸ್ಸು ಅಂಡ್ ಪಾಯಸ ಐತಿ ಭಾರಿ ಶುಕ್ರ ಪಾಯಸ ಐತೆ ಎಂಕಲ್ ಅಂಜಿ ಫ್ರೆಂಡ್ ದಿಕ್ಕದಲ್ಲ ಮುಲ್ಲು ತುಲೆ ಚಾನು ಆಲ್ತದ ಹೆಂಗು ಅಲ್ತುಲೇವ ಚಾನು ಮೋನದು ಪಲಯ ನಿನ್ನ ಫ್ರೆಂಡ್ಸ್ ಅವು ಫ್ರೆಂಡ್ಸ್ ಅಲ್ಲ ಫ್ರೆಂಡ್ಸ್ ಅವು ಮನಸ್ಸು ಗತ್ತಿನ ಉಂಟು ಅಮ್ಮಡ ಪನ್ಪೆ ಎಕ್ಸಾಮ್ ಅದ ಎಂಗ್ಲ ದೇವಸ್ಥಾನ ಪೋದ್ ಬರ್ತದಾಂಡ್ ನೆನಪಿದ್ದಾಂಡ್ ಇಲ್ಲಾಡೆ ಬೊಕ ಚಪ್ಪಲ್ ಪಾಡ್ನದ ಇಪ್ಪಡು ಚಪ್ಪಲ್ ಪಾಡಿಡ್ಸ ಬೊಕ ಕಾಲಿಗಾರಡು ಕೂಡ ಗಾಡಿ ದೊಂಬುಗ ದಾಲ ತೋಜ್ಜಿ ಹೆಂಗೆ ಮಾತ್ರ ನನ್ನ ಹೆಲ್ಮೆಟ್